ಎಂಕ್ ಪಂಡಲ್ ಮೂಂಕು ಮುಚ್ಚಿದ ತಿನ್ನೋಡಿಗೆ ಕಿನ್ನಿಗೆ ನಡತ ನಡತ ಬಾ. ಸೊಲ್ಮೆಲು ಮಾತೆರೆಗ್ಲ ಎಂಚೊಲ್ಲರು ಪೂರ ಇಡೇ ಮುಟ್ಟದ ವ್ಲಾಗ್ ಕೋಡೆ ಬೈದುಂಡು. ಶನಿವಾರ ರಾತ್ರೆದ ವ್ಲಾಗ್ ಇತ್ತೆ ಕಂಟಿನ್ಯೂ ಆವೊಂದುಂಡು. ಮೆಗ್ದಿನಕುಲು ಬನ್ನಗ ಯಾನ್ ವ್ಲಾಗ್ ಎಂಡ್ ಮಂತಿತ್ತೆ. ಐಡ್ದ್ ಬೊಕ್ಕದ ಕಂಟಿನ್ಯೂ ಆಯಿನ ವ್ಲಾಗ್. ಅಂಚ ಮಲ್ತಡೆ. ದಾದು? ಎನ್ನ ಮಗಲ್, ಎನ್ನ ಮಗಲ್ ಎನ್ನ ವಿಡಿಯೋ ತೂದು ಕಲಿ ಮಲ್ತು. ಒಂದು ಮಲ್ತಿನಿ. ಎಲ್ಲಿಯ ಮಗಲ, ಮಲ್ಲ ಮಗಲ? ದಕ್ಷನ. ಈಯ ಈಯನ ವಿಡಿಯೋ ತೂದೆ ಮಲ್ತಿನ ಕಲಿ. ಅರ್ಧ ತೂಕನ ಚೂರು ಎಂಚ ಸೈತಾವ ಪುಲಿ ಆತ್ ಜವ್. ಸಕ್ಕರೆ ಕಮ್ಮಿ ಆತುಂಡು ದಕ್ಷ, ನೆಕ್ ಸಕ್ಕರೆ ಕಮ್ಮಿ ಆತುಂಡು. ಸೌಂಡ್ ಜೀವ ಇತ್ತುಂಡು, ಜುಸ್ ಆತುಂಡು ಸಕ್ಕರೆ. ಅವ್ವೆ ಸಕ್ಕರೆ ಕಮ್ಮಿ ಆತುಂಡು. ಎಂಕ್ ಎಂಕ್ ಹತ್ರ ಅಡ್ಡಲ್ಲಿ ಜೀವ ತೋಜಂಕುಲು ಜಿತೇವುಲು ಜೇರವು ಬತ್ತೀನಿ ಅವು. ಅದು ಪುಂಜು ಬೇರವು, ಅವು ಪುಂಜು ಬೇರೆ. ಹೊಸ ಡ್ರೆಸ್ ತೊಟ್ಟೆ ಪಾಡ್ದಿ ಮುದ್ದೆ ಮುಚ್ಚ. ಇತ್ತೆ ಎಂಕಲ್ಲ ವನಸ್ ಪೂರ ಆದ್ ಮುಲ್ಪ ಕುಲೊಂದ. ಒಂಚೆನತ ಏಪಲೊರ ಬನ್ನಗ ನಮ್ಮ ಪಾತೆರ್ನನೆ ಮುಗ್ಗಿಜಿ. ಅಂಚ ಜೆಪ್ಪುನ ಲೇಟ್ ಕುಲೊಂದ ಮೂಲು. ಒಲ್ತ ಚಿಕ್ಕಿಂದು? ಸುರುಚಿ, ಸುಚಿನ. ಆ? ಸುರುಚಿ. ಅತಿ ಊರು ಪಂಡೆ ಕಡೆ. ಕೇರಳ. ಕೇರಳದ ತೆಂಗಿನ ಊರು ಪಂಡೆ ಕಡೆ ಅಲ್ತ ಚಿಕ್ಕಿ ಟೇಸ್ಟ್ ಹುಡುಕ ಓಪನ್ ಆಗ್ತದ. ಚಿಕ್ಕಿ ಕಪ್ಪು ಕಪ್ಪು ಚಿಕ್ಕಿ, ಪಾಮಾಜಿ ಚಿಕ್ಕಿ ನೆಗುಲು ಬಂದ್ಪ ಚಿಕ್ಕಿ ಅಂದ. ಬೇಗ ಓಪನ್ ಆಗ್ತಿಲ್ಲ. ಕಲ್ಲರ್ ತುಕ. ಮಣ್ಣು ಮುರಿಜ್ಜ ತಿನ್ನ. ಮಣ್ಣು ಮುರಿಂಡು. ಆನಂದದ ಚಿಕ್ಕಿ ನಂದುಗೆ ಆ ನಮ್ಮ ನಮ್ಮ ಕೋರಿ ಕಂಟೆ ಒಂಜಿ ಇಂಚ ಬತ್ತ ಇಂಚ ಒಯ್ಪ ಎಂಚಿನ ಪುದರಿ ಐಕ್? ಹಳ್ಳಿದಾರ ಇರು, ಎಂಚಿನ ಹಳ್ಳಿದಾರ. ಹಾ, ಆಯ್ತು ಪುದರ್. ಇಂಗ್ಲಿಷ್ ಪುದರ್ ಐಕ್ ಸ್ಪಿರಲಿನ್, ಸ್ಪಿರಲಿನ್, ಸ್ಪಿರಲಿನ್ ಚಿಕ್ಕಿ. ಜೋಕುಲು ಪೂರ ಪಿರ ಕೊರೊಂದುಲ್ಲೆರ್. ಸ್ಪಿರಲಿನ್ ಚಿಕ್ಕಿ. ಸ್ಪಿರಲಿನ್ಗೆ ಇಂದು ಮಣ್ಣು ತಿಂತೆ. ಅವೊಂಜಿ ತುಲ ಅವನು ತಿನ್ಪುಲಕ ಮಲ್ಲ. ತಿಲ್ಲೆ. ತಿಲ್ಲೆ. ಜಸ್ಟ್ ತಿಂತುಲೆ. ಒಂಜಿ ಯಾರು ಮಂಡ ತಿನ್ಪೆ. ನಾನು ಸಿಮೆಂಟ್ ಕಾಲ ತಿನ್ಪೆ ಸೋಕು. ಅವೊಂಜಿ ತಿನ್ಪುಣ. ನಾನು ಜಲ್ಲಿಗಾಲ ತಿನ್ಪೆ. ಪಪ್ಪ ಬಂದು ತಿನ್ಕೊತಿರ್ತಿ. ಪೋಲೆ, ಪೊಪ್ಪ ಕೊರ್ದಲೆ ಪೋಲೆ, ಪೊಪ್ಪ ಕೊರ್ದಲೆ ಪೋಲೆ. ನಾಳಿತ್ತೇನೆ ಇಲ್ಲ, ಇಲ್ಲ, ನಡು ತಿಂತೇವು ರಡ್ಡು ಇಂಚು. ಸಿ ಇಲ್ಲ, ಏನಾಗ್ತದೆ? ಐದು ಬೇಗ ಒಂದು ಬಾರಿ ಸೌಂಡ್ ಚಿಕ್ಕ ಇರ್ತದೆ. ಸಿಂಹನ ಸಿಂಹನ ಬಾರಿ ಸೌಂಡ್ ಚಿಕ್ಕ. ಹೆಚ್ಚಿನ ಪ್ರೋಟೀನ್ ಗಿಂಜ ಪ್ರೋಟೀನ್ ಆಯ್ನಿಕ್ಲಲ್ಲಿ ಮಂಗೆ ಮಲ್ತಿಂದೆ. ಸೇಲ್ ಆಯರೆ ಬೊಕ ನೆಂಚು ತಿನ್ಪುನ ಪಾಮಜ್ಜಿ ವಾಸನೆ ಇರ್ಪುಂಡು. ಪಾಮಜ್ಜಿ ತಿನಿಯರೆ ವಾನಮ್ನೆದ ಚಿಕ್ಕಿ ಪಾಮಜ್ಜಿಯೇ. ಬೆಲ್ಲಲ ಕಡ್ಲೆಲ ಪಾಡ್ಡು ಕೂಡ ಪಂತಿನ ಅಂತೆ ಪಾಮಜ್ಜಿನ ಕೆರೆತಗಂತ ಪಾಡ್ನ ಅಂದೈ. ಆರಾಮ್ತೀರಿ ಗುವೆಲ್ದ ಉಲೈಡ್ ಪಾವಜ್ ಬರ್ತದತ್ತ ಓಕೆ ರ್ಯಾಬಿಟ್. ಕೂಲಿ ಅವೊಂಜಿ ರ್ಯಾಬಿಟ್. ಎಂಕ್ ಪಂಡಲ್ ಮೂಂಕು ಮುಚ್ಚಿದ ತಿನ್ನೋಡಿಗೆ ಶ್ವಾಸ ಬಿಡ್ರೆ ಬಲ್ಲಿ ಮೂಂಕು ಶ್ವಾಸ ಬಿಡು. ಮೂಂಕುಡು ಶ್ವಾಸ ಬಿಡ್ರೆ ಬಲ್ಲಿಗೆ ಮೂಂಕು ಮುಚ್ಚಿದ ತಿನ್ನೋಡಿಗೆ. ಬಾವಾಗ ಮೂಂಕು ಬಂದದ. ತಿಲ್ಲೆ ತಿಲ್ಲೆ ಬಾವ, ಜಸ್ಟ್ ಅಗ್ಗಿದುಲೆ ಚಿಕ್ಕಿಲೆ ಕರಂಡಿ. ತಲ್ಗೆ ಬರಕ್ಕೆ ಜೈ ಉಟ್ಪೆ. ಇಡೀ ಬಾಯ್ ಪಸಿ వచ్చేద్దా ಯಾನಿಕ್ಲೆ ತಿನ್ಪ ಬೊಕ್ಕ ಪನೋಡು ಪಪ್ಪಗೆ ಬೊಚ್ಚಿಗೆನೆ. ನಿರೇಗೆ. ಲೇ ಪಪ್ಪ ಬೋಡಿಗೆ ಕೊಡ್ಲಿ. ಎಂಕ ಒಂದಪ್ಪ, ಎಂಕ ಒಂದು. ಗುಡ್ ಮಾರ್ನಿಂಗ್ ಮಾತೆರೆಗ್ಲ. ಇನಿ ಸಂಡೇ, ಸಂಡೇ ಫುಲ್ ಕಾಂಡೆನೆ ಬಾರಿ ದೊಂಬು ಬೈದಂಡು. ಚಪ್ಪಲ್ ಗೊಂಡು ಬಂಗಾರಿ. ಓ ದೇವರೇ. ಜೋಕುಲು ಗುಡ್ಡೆ ಪೋಯಿ ಇಂದು ಪಂಡ ಅಂಚೆತ್ತೆ ಪೂರ ಪಿದಾರ್ದ ಬೇರಿತುಲ ಪೆರ್ಚಿಗಟ್ಟುನ್ ಗುಡ್ಡೆ ಪೋಪುನ್ ಪನ್ನ ಚಾ ಪೂರ ಪದ್ದಾಂಡು. ದೊಡಪ ದೂರ ಪೋತೇರು, ದೊಡಪ ದೂರ ಪೋತೇರು ಬಂಗಾರು. ಅಮ್ಮ ದೂರ ಪೋತೇರು, ಬೇಲೆ ಪೋತೇರು, ಅಮ್ಮ ಪಿಚ್ಚು ಪೋತೇರೆ, ಪೊಪ್ಪ ದೂರ ಪೋಯೇರೆ, ಪೋಯೇರೆ, ದೊಡ್ಡಪ್ಪ ದೂರ ಪೋಯೇರು. ಬಲೆ ಅಂತ ಅಕ್ತುವೇರೇನು ಕನ್ನಡ ಪೋರೆ ಈ ಬೊರ್ಚಿ ಈ ಕುಲ್ಲು ಪೋಯ್ ನಮ್ಮ. ಸೊ ನಮೆತ್ತೆ, ಸೊ ನಮೆತ್ತೆ ಮಕ್ಕಳ ಸೈನ್ಯದೊಟ್ಟಿಗೆ ಗುಡ್ಡೆ ಬಿದಾಡಿಯ ಇಂಬೇರ್ಲ ಇಜ್ಜೇರು, ಅಕುಲ್ ದೊಡ್ಡ ಜನಲ ಇಜ್ಜೇರು, ತುಕೆ ಮಗ್ಗ ಅಕುಲ್ ದೊಡ್ಡ ಜನಲ ಇಜ್ಜೇರು. ತುಕೆ ಅಲ್ಪ ಆಪುಜಿ ಬಂಗಾರ ಪೋಯರೆ. ಹಾ ಪೋಲೆ ಬೊಕ್ಕ ಕೊರ್ಪೆ ಪೋಲೆ. ಅಂಚ ಎಂಕುಲು ಪಿದಾಡಿಯ ಇದು ಎಂಕ್ಲೆಗ್ಲು ರೂ ಹಾಪುಂಡು ಇಲ್ಲಡ್ಕುಲು ಉಂಡು ಮೂಲೊಂಜಿ ಅವಸ್ಥೆ. ಸೈಕಲ್ ಗಡಿ ಅವು ಚುನ್ನ ಜಾಗ್ರತೆ ಬಂಗಾರಿ ಉಂತಲೆ ಕಾಲ್ ಉಂಡು. ಆ ಪೋಯ್ ಬೊಕ್ಕ ಪೋದಕ್ಷ ಪೋಲೆ ಸಿಂಬೆ ತುಲೆ ಪೆರ್ಚಿಗ ನೆಂಕ್ ಜೋಕ್ಲೇನ್ ಮೂಜೆನ್ ಅಂದ್ ಮಲ್ಪೊಡು ಸಂಬಾಲಿಸೋಡು ಕೂಡ ಆಯನ ಓಡೆ ಸಂಬಾಲಿಸು ನಂಚ ಆಯನ ಉಲ್ಲೋ ತನಕ ಅಂತಿಜಿ ಬುಡ್ದತ್ತೆ ಆಯನ ಆಯ್ ಪೆರ್ಚಿಗಟ್ಟಂತ ಆಯ್ ಗೊತ್ತುನು ಗುಡ್ಡೆಗಂದು ಆಯ್ ಗುಡ್ಡೆಗ್ ಪೋನಾಗ ಆಯ್ಗ ಫುಲ್ಲೆರೆ ಆವಂದು ಎಂಕುಲು ಬನ್ನೇಟ ಬೊಬ್ಬೆ ಪಾಡೆ ಅತ ಚುನ್ನ. ಒಂಜ ಅಂಬಿ ಆವೆ ಮಣ್ಣು ತಿನ್ಪೆ ಬೊಕ್ಕ ಆಯ್ ಒಯ್ತೊಂದು ಒಯ್ತೊಂದು ಪೋಪೆ ಅವು ಆಲು ಆರು ಪೂರ ಇತ್ತದುಂಡು ಆತು ಎಂಕಾವಂದು ಆರಾಂಡ ಪತ್ತು ಆಯ್ ಬೊಕ್ಕ ಜೋಕ್ಲೆ ನಲ್ಪ ಅಲ್ಲ ನು ದಾಯಿಗೆ ಮಷೀನ್ ಥರ್ಮಾಕೋಲ್ ನೆಟೆ ಪಾರ್ದಿನಿ ಅಲ್ಲ ಅತ್ತಿಯ ಗಟ್ಟಿ ಬತ್ತೊಲ್ಲ ಅಣ್ಣನು ಕೇಂಡೆ ಗಟ್ಟಿ ಅನ್ನೆ ತಂಗಿನ ಚೋಕುಡು ಕೊನೆಯೇ ಬೊಕ್ಕ ಮಿಸ್ ದಕ್ಷ ಪಿ ಕೋಟ್ಯಾನ್ ರಾರಿ ದಾದಾ ಅಂಡಿ ಕಲ್ಲ ಸಿಂಬನ ತೂಲೆ ಅವಳು ಬೊಬ್ಬೆ ನಮ್ಮ ಸಿಂಬನ ಬೊಬ್ಬೆ ಮಾಡಂದಲ್ಲೇ ಅಕುಲು ಪೋಪುನಂದು ತೂಲೆ ಇಂದು ಎಂಚಿನ ಇನ್ನು ಎಂಕುಲು ಒಂದು ಅಂಚಿ ಗುಡ್ಡೆ ಪೋಕಂದು ನಿಂಬೇರು ಇತ್ತುಂಡ ಏಪಲ ಜೋಕುಲೇನ ಅಂಚು ಮುಟ್ಟ ಕೊನೊಪುಜೆರ್ ಮೊಕಲು ಇಜ್ಜಾನಿ ಎಡ್ಡಣಿ ನಮ್ಮ ಅಂಚು ಮುಟ್ಟ. ಹಾ ಬರ್ಪೆ ಬಪ್ಪುನ ತೇನ ಬಂಗಾರಿ ಬಾಲೆಗೆ ಅಂಗಿ ಅಂಚ ಪಾಡ್ದಿನ್ ಬೆದುರ್ದ ಪಿರಾವ್ ಪಿರಾವ್ ದೆದುರ ಗಟ್ಟಿ ಬತ್ತನ್ಲೆ ಎಂಕ್ಲೆಗ್ ಒಂತೆ ಪೊರ್ತು ಫ್ರೀ ಟೈಮ್ ಉಂಡು ಅಕುಲು ಬನ್ನೇಟ ಇನ್ ಬೇರೆ ಏತ್ ಗಂಟೆ ಆಪುನ ಮೇ ಬಿ ಒಟ್ಟೊಟ್ಟಿಗೆ ಬರ್ರಲ್ಲ ಯಾವು ಇಂಬೇರು ಒಂಜಿ ದೂರ ಆಗ್ತದೆ ಅದನ್ನ ದುಂಬೆ ಕೊಡೆ ಮೆಗ್ಗಿ ದುಂಬೆ ಪಂತಲು ಕೊಡೆ ಒಂಜಿ ಪತೊಂದು ಪೋಲೆ ಅಂಚ ಕೊಡೆ ಪೂರ ಪತೊಂದ ಬರ್ಸ ಮಿನಿ ಬತ್ತುಂಡ ನಮಾಂಡ ಬಲಿ ಪುಲಿ ಜೋಕ್ಲುಲ್ಲ ದುಂಬೆ ತಿಂಬಿಲ್ಲ ಅಪ್ಪುಂಡು ಕಿನ್ನಿ ಅಂಚ ದಕ್ಷ ಕುಲ್ಲುವನ ದಕ್ಷ ನಾನು ಅಡಾಪ್ಟ್ ಮನ್ಪುನೆಟುಲ್ಲೆ ದಕ್ಷ ನಾನು ಅಡಾಪ್ಟ್ ಮನ್ಪುನು ಎಡ್ಡೆ ಕೊರುವಲ್ಲ ಅಪ್ಪೆ ಏತು ನೀಲತ್ತೆ ಬುಚ್ಚಿಯ ಮೆಪ್ಪುಗನೆ ಬುಚ್ಚಿಯ ಮಪ್ಪುಗನೆ ಬೊಕ ಮೀನುಪ್ಪಂದು ಮಗ ಕಿನ್ನಿ ಏ ಕಿನ್ನಿ ಬುಚ್ಚಿಯ ಮಪ್ಪುಗನೆ ನೀರಡ ಬುಚ್ಚಿಯ ಮಪ್ಪುಗನೆ ಬನ್ನಿ ಬೊಚ್ಚೆ ದಾನೆ ನಾಯಿದ ರೋಮಪ್ಪುಂಡೆ ಬಂಗಾರು ಓ ನಾಯಿ ಮೀಪುಂಡೆ ಮಲ್ಲ ನಾಯೇ ನಿಕಲ ರಾಕಿಯೇ ಅತ್ತ ಟೈಶುವೆ ಟೈಶುವೆ ಸೂಜಿ ಇರ್ನಾತೆ ರಾಕಿ ನಿನ್ನನ ಬಟ್ಸಗಂದು ಕೊಡೆ ಕಂದಿನಿ ಆಂಡ ಇತ್ತು ದೊಂಬುಗೆ ಬುಡ್ ಪೌಡ ಹಾಪುಂಡು ಆ ನಮ್ನೆ ದೊಂಬು ಒಟ್ರಾಸಿ ಬಲಿ ಪೋರ್ಚಿ ಪಜೀರು ದಾದನ ಪರತಿಲ ಕಕ್ಕೇಂಡೆಂಕ್ ಒಟ್ರಾಸಿ ಪೋರ್ಚಿ ಓ ಜಪ್ಪುವರೆ ಬಲಿ ಜತ್ತಿನಿ ಮೂಲು ಕೊಡೆ ಪತ್ತೊಂದು ಪೋಯರೆ ಬೊಕದಾಯಗ್ ಉಪ್ಪನುಪ್ಪು ಪಾಡ್ನಗನೆ ಏರ್ನ ಮೇ ಏರ್ನ ಮೇಲೆ ರಾಗಿನಿ ಅವು ಇರ ಮೋನೆಡ್ ಗಾಯ ಶೂಜಿ ಮಲ್ತಿನನೆ ಅಮ್ಮಡ ಪಂತಿಜಾರೆ. ಇರಗ ಆಯಾ ಪೂಜೆ. ಓ ದೇವರೇ, ಆ ಮುಲ ಮುಟ್ಟ ಒಡೆ ಪೋದು. ಎನ್ನ ಬಾಬೆನ ಮೋನೆಡು ಕಲೆ ಆತುಂಡು, ಎಂಕ್ ಬೇಜಾರಾಪುಂಡು. ಎನ್ನ ಮಗಲ್ ಚೋಕತೆ, ಎನ್ನ ಮಗಲ್ ಪೊಲ್ಲತೆ. ಇರ್ ಏರ್ನ ಮಗಲ್ ಎರ್ನತೆ ಬೊಕ್ಕ ಇರ್ನ ಮೋನೆ ಚೋಕುಂಡತೆ. ಅವು ಗಾಯ ಆತು ನೈಕ್ ಮುಲಂಪಾಡ್ಗನೆ. ಇರೆ ಕೊಡೆ ಪತನ್ ಚೋಕ ಆಪುಂಡೆ. ಮೆಲ್ಲ ಪೊಲೆ, ಮೆಲ್ಲ ಮೆಲ್ಲ ಮೆಲ್ಲ. ಇರ ನೈಟ್ ಎಲ್ಲಿ ಉಂಡು ಬುಡ್ಲೆ ದಾಲಾಪುಜಿ. ಅಂದ ನೀರುಡೆ ಪೋತಿನ್ ಜೋಕುಲು. ಯಾವ ಬಲೆ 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 ಇಂಚಿ ಬಲೆ ಪೋಯಿನ ಮಿತ್ತು ಪೋಯ್ ಬಲೆ ಒಡ್ಚಿ ಮಿತ್ತು ಪೋಯ್. ಅಲ್ಪ ಕೆಸರಲ್ಲಿ ಅಂಬಲ್ ಉಂಡು, ಬಲೆ ಮಿತ್ತು ಪೋಯ್. ಬೊಕ ನಿಕ್ಲು ನೀರು ಪೂರ ಕಾರ್ ಪಾಡುವಾರ್ ಬಲೆ. ಯಾನ್ ಪೋಪೆ ದೊಡ್ಡಮ್ಮ ಬಡ್ಸೈತೆ ಪೋಪೆ ಬಲ್ಲೆ ಅಪ್ಪಂಡ. ಅವು ಕೊಡೆತ ಕಡ್ಡಿ ಪೂರಿದುಂಡು ಬಂಗಾರು ತರೆಕ ತಾಗು ಇರ್ನ. ನಮ್ಯಾಕ ಅಪ್ಪೆಪ್ಪುಂಬೆ ನೀರುಡಿಯೇ ಶೇ ಮಾಮಿಯ ಯಾನ್ ಅಲೆಗ ಅವಳು ಮಾಮಿ ಮಾಮಿ ಲೆತ್ತದು. ಅವಳು ಮಾಮಿ ನಕ್ಲುಲ್ಲೇರು ಅಂಚ ಮಾಮಿ ಮಾಮಿ ಲೆತ್ತೇನಲ್ಲ ಮಾಮಿ ಸಡನ್ ಮಾಮಿ ಬರ್ಪುನು. ಯಾನ್ ಮಾಮಿಯಾ? ಹಾ ಓಲು ಇಂದ ಪೊಸ ಕೊಡೆ ಬಾಲೆ ಕೂರ ಆಯ್ತಾ ಕಡ್ಡಿ ಪೋತುನಲ್ಲ ಬಾಲೆ ತರೆಕ್ ತಾಗು. ಕೆಸರು ಕಾರ್ ಪುರಿ ತಿನ್ಪುಣ್ ಗಲೀಜ್ ಆಪುಣ್ ಕಾರ್ ಲೆಪ್ಪ ಆಯ್ನ. ಐಕ್ಯ ಮೇರು ಐಕ್ಯಂ ಬೇರ್ ಮೊಕ್ಲೆಲ್ಲ ತತ್ ಮೊಕ್ಲು ಬತ್ತುಂಡ ಬರ್ರಕ್ಕೆ ಏನು ಜೇರು ಎಂಕ್ ಸಾಕು ಆಪುಂಡ್ ಲೆತ್ತದು. ಚೈನ್ ತತ್ತುಂಡ ಅಡೆಗಾಂಡಲ್ಲ ಅಲ್ಲ ನಾಯಿ ಬತ್ತುಂಡು. ಇನಿ ಈ ಗುಡ್ಡೆಗೆ ಬತ್ತೀನಿ ಜೋಕುಲು ಈ ಗುಡ್ಡೆ ಬೈದುಜ ಬರೊಂದಿ ಬುರ್ಚಿ ಮಗ ಇರೆದುರು ಬೋಲೆ. ಜೋಕುಲು ಈ ಗುಡ್ಡೆಗೆ ಬೈದುಜ ಬೊಕ್ಕ ದಾದ ಪಂಡ ಅಲ್ಲಿ ಪೋಯ್ಸಲ ಲಾಕ್ ಡೌನ್ ಬೈ ಮೂಲಿತ್ತೇರ ಆ ಟೈಮ್ಡು ಅಪ್ಪಗ ಬರೋಂತ ಐರ್ದೊಕ್ಕ ಬೈದುಜ ಜೋಕ್ಲಿಗೆ ಈ ಗುಡ್ಡೆ ಬರ್ರೆ ಮಸ್ತ್ ಆಸೆ ಆತು ದಕ್ಷ. ಇಂಬೇರಿತ್ತನ ಬರ್ರೆ ಬುಡ್ ಪೂಜೆ ನಮ್ಮ ಪೋಯ್ ದೊಡ್ಡಪ್ಪ ಇತ್ತನ ಬುಡ್ ಪೂಜೆ ಇರತ್ತೆ ಅಮ್ಮಲ ಬುಡ್ ಪೂಜೆ ಅಲ್ಲತ್ತೆ ದೊಡ್ಡಪ್ಪ ಬುಡ್ ಪೂಜೆ ರೇ ಪಪ್ಪಲಮ್ಮಲ ಬುಡ್ಪೇರು ದೊಡ್ಡಪ್ಪ ಬುಡ್ ಪೂಜೆ ದೊಡ್ಡಪ್ಪ ಜೋರತೆ ದೊಡ್ಡಪ್ಪಗೆ ಪೆಟ್ಟು ಕೊರ್ಕನೆ ಎಲ್ಲ ಕೊರ್ಕನೆ ಇನಿ ಬರ್ಚೆ ಎಂಕ ಹಾಕುವೇರೆ ಬುಕ್ ಎಂಚ ಬಂಗಾರು ಅಲ್ಲೇ ಒಂದು ನವಿಲು ಬುಲಿಪು ನಲೆ ಅಲೆ ಅಲೆ ಏನಿಜೆ ಪೀಕಾಕ್ ಬೀಳ್ತೀನಾ ತುಯ್ಯರ ಐಟೆ ಪೋಡು ನಮ್ಮ ಪಜೀರಡೆ ಪೋಯೆ ಬಲೆ ನೆಟ್ಟೆ ಪೋಯ್ ಸಾದಿಡೆ ಪೋನ ತೋಜುನ್ ಬಲೆ ಅಲೆ ಬನ್ಪುನಲೆ ಆಯುಷು ಬನ್ನತ್ ನಿನ್ನನೆ ಅಭಯ ಪನ್ನೆ ಸ್ವಾಮಿ ಅಲ್ಲ ಇತ್ತೆ ಬನ್ ಪೂಜಾರ ಯಾನು ಕೆಮರೋ ನಲ್ಪನಗಿರ್ ಬಂದ್ ಮಲ್ಪುವಾರು ಸ್ವಾಮಿ ತನಿಯಾ ಪನ್ಲೆ ಬಂಗಾರು ಪಕ್ಕಿಲು ಮೂಜಿ ಪನ್ಲೆ ದಕ್ಷ ಪನ್ಲೆ ಅಜ್ಜನ ಅಜ್ಜನ ಪನ್ಲೆ ಬೊಕ ಅವು ಪನ್ಲೆ ಮಂತ್ರ ಹೇಳ್ತೇನೆ ಪನೊಂತಾರ ಅವು ಪನ್ಲೆ ನಿನ್ನ ಕಣ್ಣದೆ ಕಪ್ಪು ಮೋನೆಡು ಬೊಲ್ದು ಚುಕ್ಕಿಗೆ ಅಲ್ಲೇ ಬಂಗಾರು ಕೇನುಂಡೆ ನಾವಿಲ್ ಇರಿ ಗುಡ್ಡೆ ತೂತಾರೆ ಇಜ್ಜತೆ ಚಕುಂಡೆ ಕೊಡೆ ಪೊಲಿ ಪೊಚ್ಚು ಪೊಚಾತು ಕೊಡೆ ಅಮ್ಮ ಅಮ್ಮ ಕಂತು ಗೊತ್ತೀನಿ ಎನ್ನ ತಂಗಿ ಎನ್ನ ತಂಗಿ ಕಂತು ಗೊತ್ತಿನ ಕೊಡೆ ದೊಡ್ಡಮ್ಮಗ ಕಂತು ಕೊಡ್ತೀನಿ. ಸಿಂಬನ್ ಕನೆದುನ ಭಾರಿ ಖುಷಿ ಆಯ್ತು ಸಿಂಬ. ಕ್ಯಾ ಮಾಡಿಪ್ಪ ಜೋಕ್ಲೆ ಬಾರಿ ಗುಸಿ ಈ ಗುಡ್ಡೆ ಬತ್ತದು. ಈ ಗುಡ್ಡೆ ಬರ್ಪು ಜತ್ತ ಕಮ್ಮಿ. ಅಕ್ಲೇನ್ ಪಾಪ ಐಟೆ ಕಲ್ಲದ ಕೋರೆದ ಐಟೆ ನೇಲತಕಂತ ಪಿರಕೊನೊಪ್ಪುನು ಅಲ್ಲ. ದಾದೆ ಕುಪ್ಪಿ ದೊಟ್ಟೆನೆ ಕುಪ್ಪಿ ಚೂರುಂಡು ಅಂದು ಅಂದು ಬಂಗಾರ ಲಾಗಿ ಹೊಡ್ಚಿಲ್ಲೊಟ್ಟೆ. ಹಾ ಬೊಕ್ಕ ಲಾಗಿ ಹೊಡ್ಚವೇ. ನಮ್ಮ ನಿಜ ತೋಟ. ಕಿನ್ನಿಗೆ ನಡತು ನಡತು ಬಚ್ಚಿಂಡು ಇತ್ತ ಬತ್ತುಂಡು ತಟ್ಟುವರೇ ತಟ್ಟುವರೇ ಪನಂದು ಎಂಗೊಂಜಿ ಕಿಶ್ಕೊಲ್ಲೆ. ವಾ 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 ಏತು ಚೀಪೆಯ ಏತು ಚೀಪೆ ಇಂದಾಗಲಂಜಿತದೆ. ಇಂದು ಮಲ್ಲ ಕಂಜೂಸ್ ಕಿನ್ನಿ ಎನ್ನ ಒಂಜಿ ಕಿಚ್ಚು ಕುಪ್ಪುಜಿ ವಾ ಇನ್ನೊಂಜಿ ಕೊಂಡು ವಾ ಚೂಪೆ ಅತೆ ಜಾಗ್ರತೆ. ಬಾರಿ ಶೋಕದ ನೀನು ರೇಲ್ದ ಪ್ಲೇಸ್ ದಿಕ್ಕದ ಬಾರಿ ಶೋಕುಂಟು. ಗಾಳಿ ವಾವ್. ಅಲ್ಲೇ ಅಂಬತ್ತಲೆ. ನಾನು ದಕ್ಷಾ ಪಿ ಕೋಟ್ಯಾನ್. ಮುಲೇತು ಪೆತ್ತಲುಂಡು ತುಲೆ ಅಂಜು ಮೂಜಿ ಐನು ಎನ್ಮ ಒರಂಬ 10 ಪೆತ್ತ ಉಂಡು. ಉಂದು ಬೇಲೆಗ್ ಅವೇನ ದಾದ ಪೆತ್ತ ಮೇಯ್ಪಾವುನ ಆಣುಲು. कितना है? 12 12 नहीं है, 10 है। कितना बजे आए हैं यहाँ? सुबह कितना बजे? 7 बजे। एक अब 10 बजे उतना सा। आप कहाँ गए? यूपी। बाकी सब यहाँ काम करने आए हैं आप लोगों का। पता ಲೆಕ್ಕ ಮಲ್ತಾರ 12 ಉಂಡಾ ಲೆಕ್ಕ ಅಲ್ಪ್ಲೆ ಲೆವಲು ಬಂಗಾವ್. ಪನ್ಲೆ ಪನ್ಲೆ ಜೋರುಡು ಪನ್ಲೆ ಜೋರುಡು ಪನ್ಲೆ ಅಣ್ಣ ಕೇಂದ್ರಿಜಿ ಬಾಯ್ ಬಯ್ಯ ಪನ್ಲೆ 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 ಬೊಕ ಕಮ್ಮಿಡ್ಲೊಂಜಿ ಒಂಜಿ ಒಂಜಿ ಗಂಟೆ ಜಾಸ್ತಿ ಆವು ಗುಡ್ಡೆಡ್. ಎನ್ಮ ಕಾಲೆಕ್ಕ ಎನ್ಮರೆಕ್ಕ ದಾನ್ನ ಪೋತ ಇತ್ತೆ ಒರ್ಂಬಾರೆ ಕರಿಂಡ್. ನನ ಮೆಗ್ದಿ ಬೊಕ್ಕ ಆಲು ಪೇಂಟೆ ಪೋತಲ್ ಕೋರಿ ಕನೆರೆ ಪಂದ್. ಇಂಬೇರ್ ಬಿಜಿ ಇತ್ತೆರ್ ಇಂಬೇರೆ ಪೋಯರ ಆಪುಜಿ ಆರೆಗ್ ಬೇತೆ ಪೋಯರ ಇತ್ತು. ಅಂಚ ಬೊಕ್ಕ ಅಕುಲು ಏಪಲ ಅಂಚಿನ ಅಕುಲು ಎರಡು ಜನ ಕಂಡನಿ ಬುಡಿದಿ ಪೋಪುನು ಹೆಚ್ಚ ಮೂಲು ಇತ್ತೆರಡ ಅಂಚ ಪೋತೆರ್ ಅಕುಲು ಇತ್ತೆ. ಅಕುಲು ಬನ್ನಗ ನಮಲ ಇಲ್ಲಾಡ್ ಇಪ್ಪೊಡು. ಜೆಚಿಬಿ ಬೈಜ್ಜಿ ಮಗ ಓಲ್ ಜೆಚಿಬಿ ಬತ್ತುಂಡು ಎಡ್ಡೆ ಬಾಲ ಕಿನ್ನಿ ಕಿನ್ನಿ ನೀರುಡು ಗೊಬ್ಬಂತೆ ಬೇಗ ಬತ್ತಿನತೆ ಅಣ್ಣನ ಅಕುಲು ಬೂಸು ಪೋಯ್ ಶಿಂಬದಾನೆ ಬೊಬ್ಬೆ ಪಾಡುಜೆ ಗುಡ್ಡೆ ತಿರ್ಗುದಾಂಡು ಗುಡ್ಡೆದ ಆಟ ಆಂಡು ಇಲ್ಲಗ್ ಬತ್ತದಾಂಡು ಅತ್ತೆ ಕಿನ್ನಿ ಚಿಂಬ ಉಂಡು ಚಿಂಬ ಮನಿ ಪೂಜಿದಾನೆ ಬಚ್ಚಿಂಡು ಚಿಂಬ ಕಲ್ಕದು ಬಚ್ಚಿಂಡು ಮಗ ಮೆಲ್ಲ ಕೈಕ ಬೂರು ಗೇಟ್ ಪಿದಾಯಿಗತ್ತು ಲಾಯಿಗೆ ನೂಕೊಡು ಗೇಟ್. ಆ ಪೋಲೆ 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 ಇರ್ ಪೋಲೆ. ಹ್ಞೂ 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 ಅಕುಲ್ ಬಾಪೇರು ಇರ್ ಬಲೆ ಇರ್ ಬಲೆ ಇರ್ ಬಲೆ ಕಾರ್ ದೆಪ್ಪಲೆ ಬಲೆ. ಮೊಕುಲು ಗೊಬ್ಬುದು ಬತ್ತೇರ್ ಐಟ್ ಸಾದಿಡ್ ಬರ್ಪುನ ಟೂ ವೀಲರ್ ಜೋಕುಲು ಇತ್ತ ಅಕುಲ್ಲ ನೀರುಂತುದು ಅಲ್ಪ ಗೊಬ್ಬೆರೆ ಉಂತುದೆರ್. ಜೋಕುಲು ಗೊಬ್ಬುನ ಬಲಿಪುನ ತೂನಗ ಸಿಂಬಾಗ್ ದಾಂದಾನೆ ಸಿಂಬೆ ಕಟ್ಟುಬಾರ್ದು ಪೆರ್ಚಿ ಕಟ್ಟೊಂದುಲ್ಲೆ. ಬೊಕ ದಿಯ್ಯ ಸಿಂಬನ ಕೈತಲ್ಡೇ ಉಪ್ಪುಂಡು ಬತ್ತಾಳ್ಡ ಆಯ್ಗ್ಲ ಎಡ್ಡೆ ಉಪ್ಪುಂಡು ಅಕ್ಲೆಡ ಮಲ್ಪುಂಡು ಅಡ್ಡ ಪಾಡುವೆ. ಈರ್ ಬಲೆ ಕೈ ದೆಕ್ಲೆ ಅವು ಬುಡ್ಲೆ ಈರ್ ಕೈ ದೆಕ್ಲೆ ಬಲೆ ಅಲೆ ಅನ್ನೆ ಬತ್ತೆ ಅಲೆ ಆಯನ ಸೈಕಲ್ ಕನರೆ ಬಂಗ ಆಪುಂಡ ಚೈತೆ ಅಲೆ ಬಿಕ್ಕೊಂದುಲ್ಲೆ ಅಣ್ಣೆ ಬಿಕ್ಕೊಂದುಲ್ಲೆ. ಹಾಂ ಅಲೆ ಹಾಂ ಬಲೆ. ಹ್ಞೂ ಈರ್ ಬುಡ್ಲೆ ಕೈ ದೆಕ್ಲೆ ಪೊಲೆ ಕೈ ದೆಕ್ಕಿಜಿನ ತಿಂಡಿ ಕೊರ್ಪುಜಿದ ಆಲ. ಆಯ್ ಚುಚ್ಚೆ ಮಗ ಚುಚ್ಚೆ. ಓಕೆ ಮೆಗ್ದಿನಕ್ಲು ಬರಿಯರ ಆಂಡತ್ತು ಬತ್ತೇರು. ಅವೆನ್ ನೆಕ್ಸ್ಟ್ ವ್ಲಾಗ್ ಪಾಡುವೆ. ಈ ವ್ಲಾಗ್ ನಿಡೆ ಮುಗಿಪ್ಪುವೆ. Take care, bye.